ಎಂಚೊಲ್ಲರ್ ಪೂರ ಮಸ್ತ್ ದಿನಡ್ದು ಬೊಕ್ಕ ಪಿದೈ ಪೋಂದುಲ್ಲ ಲಾಕ್ಡೌನ್ ಓ ಮಾಸ್ಕ್ ಲಾಕ್ಡೌನ್ ಸ್ಟಾರ್ಟ್ ಆಯ್ನು ಬೊಕ್ಕ ಏತ್ ಅಜ್ಪದಿ ನಾಡ ಅಜ್ಪದಿ ನಡ್ದು ಬೊಕ್ಕ ಪೋಂದುಲ್ಲೆ ಮಾಸ್ಕ್ ಮಾಡ್ಲೆ ಯಾನು ಬೀಸರೋಡು പോന്നില്ലനെ പെട്ടു പോന്നില്ലനെ എന്താവണ്ടിച്ച് ಓಕೆ ಯಾನು ಬೀಸಿ ರೋಡು ಪೋದು ಬರ್ಪೆ ಗಂಟೆತ್ತೆ ಪತ್ತೊಂಜಿ ಕರಿದ್ದು ಯಾನು ಅಟಿಲ್ ಪೂರ ಮಲ್ತದಿದೆ ಬೀಸಿ ರೋಡು ಪೋಂದುಲ್ಲೆ ಬೀಸಿ ರೋಡು ದಾಯ ಪೋಂದುಲ್ಲೆ ಪನ್ನೆನ್ನ ಸಿಸ್ಟಮ್ ಸರಿಜ್ಜಿ ಅಂಚೆನೆ ಮೊಬೈಲ್ಲ ಸರಿಜ್ಜಿ ಸೊ ಐಕೋಸ್ಕರ ಪೋಂದುಲ್ಲೆ ಅಂಚೆನೆ ಬ್ಯಾಂಕ್ಗ್ಲ ಪೋಯರೆತ್ತುಂಡು ಮೂಲು ನಮ್ಮಲ್ಪ ಕಾಂಡೆನೆ 7 ಗಂಟೆಗೆ ನೀ ಮೀನು ಮಾರೊಂದು ಬೈದುಂಡು ಅಂಚ ಮಲ್ಲ ತೇಡೆ ಎತ್ತುಂಡು ಅಂಚ ತೇಡೆ ಮೀನುಂದು ತೊಂದ ನಮ್ಮ ಮಾರ್ಕೆಟ್ ಹಿಡ್ದು ಕನಪುನಾಂಡ ಏಪಲ ಅಕ್ಕಡ್ಲನೆ ಕಟ್ ಮಲ್ಪದು ಕನಪ ಒಂದು ಮಾರೊಂದು ಬತ್ತಿನರ್ದು ಅವ್ರ ಅಕಲ್ಡ ಕಟ್ ಮಲ್ತು ಕೊರ್ರೆ ದಾಲ ಇಜ್ಜಾಂಡಂಚೆ ಇಡೀನೆ ಕೊರ್ತೇರು ಇಂದೇನೆ ಎಂಕ್ ಕಟ್ ಮನ್ಪೆರೆ ಗೊತ್ತುಜ್ಜಿ ಆಂಡ ಅಂದು ಕಟ್ ಎನ್ನ ಮೆಗ್ದಿಗೆ ಗೊತ್ತುಂಡು ಕಟ್ ಮನ್ಪೆರೆ ಎಂಚ ಪಂಡ ಆಲು ಪಡ್ಡಾಯ್ಡ್ ಉಪ್ಪುನು ಪಡ್ಡಾಯಿ ಪಂಡ ಬೀಚ್ ಸೈಡ್ ಅಲ್ಲ ಮಾಮಿ ಇಲ್ಲು ಅಲ್ಲ ಇಲ್ಲು ಅವಲು ಅಂಚ ಅಲೆಗು ಆ ಟೈಪ್ದ ಮೀನ್ಲ ಕಟ್ ಮಲ್ಪೆರೆ ಅಲ್ಲ ಮಾಮಿ ಕಲ್ಪದೇರು ಅಕ್ಲೆಗಲ್ಪ ಫ್ರೆಶ್ ಪಜ್ಜಿ ಪಜ್ಜಿ ಮೀನು ಬೋಟೊಡು ಪತ್ತಿನ ಪೂರ ಫ್ರೆಶ್ ಮೀನು ಐಸ್ ಪಾಡ್ನಡು ದುಂಬೆ ಅಕ್ಲೆ ತಿಕ್ಕೊಂಡು ಅಂಚೆನೆ ಪೂರ ಟೈಪ್ದ ಮೀನುಲ್ಲ ಅಕ್ಲೆ ತಿಂದುಲ ಗೊತ್ತುಂಡು ಮೂರ್ತುಲ ಗೊತ್ತುಂಡು ಅಂಚ ಆಲೆ ಕಟ್ ಮಲ್ಪೆ ಅಂದು ಪಂಡಲು ಅಂಚ ಅಲ್ಲಿ ಕಟ್ ಮಲ್ಪುನನೆ ತೂಪುನೆಗ್ಲ ಮಾತೆರೆಗ್ಲ ಖುಷಿ ಅಂಚ ಮಾತೆರ್ಲ ಜೋಕುಲು ಯಾನ್ ಅಂಚೆನೆ ಆರು ಪೂರ ಉಂತೊಂದು ಅಲ್ಲಿ ಮೀನು ಕಟ್ ಮಲ್ಪುನನೆ ತೂವೊಂದುಲ್ಲ ಅವು ದುಂಬು ಎಂಕುಲು ಕಿನ್ನೆ ಉಪ್ಪುನಗಲ ಅಂಚೆನೆ ಅಮ್ಮ ಅಜ್ಜಿ ಪುರ ಮೀನು ಇಂಚೆನೆ ಮೂರ್ನಾಗ್ ಎಂಕುಲು ಸುತ್ತ ಕುಲ್ದು ತೂವೊಂದಿತ್ತ ಅಂಚೆನೆ ಇತ್ತೆ ಎಂಕಲ್ನ ಜೋಕುಲ್ಲ ತೂವೊಂದುಲ್ಲೆರ್ ಆಂಡಲ ಈ ಮಲ್ಲ ಮೀನು ಮೂರುನ ತೂಪುನೊಂಜಿ ದಾದನ ಖುಷಿ ಅಂಚ ಎಂಕುಲ್ಲ ಇತ್ತೆ ಜೋಕುಲ್ಲಕನೆ ತೂವೊಂದುಲ್ಲ ಅಲ್ಲಿ ಎಂಚ ಕಟ್ ಮಲ್ತೊಂದುಲ್ಲಾರಂದು ನಿಕುಲ್ಲ ತೂವೊಂದುಲ್ಲರತ್ತೆ ಸುರುಕ್ಕು ಐತ ಮಂಡೆಂದೆತದು ಬೇತೆನೆ ದೀತಲು ಐರ್ದು ಬೊಕ್ಕ ಆಗೈತೆ ಉಲೈದ ಪೂರ ಕ್ಲೀನ್ ಮಲ್ತು ಬೊಕ್ಕ ಪೀಸ್ ಮಲ್ತೊಂದುಲ್ಲಲು ಮಂಡೆನು ಬೊಕ್ಕ ಕಟ್ ಮನ್ಪುನಿಗೆ ಐಟ್ ಅವೇನು ಕ್ರಾಸ್ ಪೂರ ಕಟ್ ಮನ್ಪೆರುಂಡು ಅಂಚ ಉಂಡು ಇಂಚ ಉಂಡು ಪೂರ ಪಂಡಲೆ ಇಂಕ ಅವು ಅರ್ಥಲ ಆಪುಜಿ ನಿಕುಲೆ ತೂವೊಂದುಲ್ಲರು ಅಲ್ಲ ಎಂಚ ಮೂರೊಂದುಲ್ಲಲ್ ಪಂದು ಯಾನು ಫುಲ್ ಕ್ಯಾಚ್ ಮಂದಿಜಿ ಆಯ್ನತ್ತು ಒಂತೆ ಕ್ಯಾಚ್ ಮಂದೆ ಆತೆ ಯಾನು ಎಲ್ಯ ತೇಡದ ಕಜಿಪುರ ನಿಕುಲ್ಡ ಶೇರ್ ಮಂತದೆ ಇಂದು ಮಲ್ಲ ತೇಡೆ ಇಂದು ಒಂತೆ ಸ್ಮೆಲ್ ಜಾಸ್ತಿನೇ ಅಂಚ ಇನಿ ಇಂದೇನೆ ಅಂಚ ಮಲ್ಪುನು ಪಂದುಲ ನಿಕ್ಲೆ ತೋಜಾವೊಂದುಲ್ಲೆ ತೂವೊಂದುಲ್ಲರತೆ ಅಲ್ಲಿ ಮಂಡೆನು ಎಂಚ ಕಟ್ ಮಲ್ತೊಂದುಲ್ಲ ಅಲ್ಲಿ ಪಂದು ಬೊಕ ಇಂದೆಕ್ಕವು ಇಂಚಿನ ಮುಟ್ಟ ಕತ್ತಿ ಇಂದು ಪನ್ಪೆರ್ ಅಂಚಿನ ಕತ್ತಿಯೇ ಆವೊಡು ಐಟ್ ಕಟ್ ಮನ್ಪೆರ್ ಈಸಿ ಆಪುಂಡು ನಮ್ಮ ಇಲ್ಯ ಕತ್ತಿಡು ಬಂಗನೆ ಇಂಕಲ್ನ ಜೋಕುಲು ಪೂರ ಸುತ್ತಮುತ್ತ ಉಂತುದೆರ್ ದಿ ಹಾಯ್ ಬನ್ಲೆ ಈ ಮೀನೊಂತೆ ಸ್ಮೆಲ್ ಜಾಸ್ತಿ ಪುರಾಲ್ ಜಾಸ್ತಿ ಐಕೊಂತೆ ಉಪ್ಪುಲ ಮಂಜಲ್ಲ ಪಾರ್ದು ಕ್ಲೀನ್ ಮಲ್ಪೋಡು ಆಪುಂಡು ಏತು ಶೋಕುಡು ಪೀಸ್ ಮಲ್ದಲಂದು ತೂವೊಂದುಲ್ಲರತೆ ಎಂಕಾಂಡ ಖಂಡಿತಲ ಇಂಚ ಆತಂದು ಓಕೆ ಯಾನಿತ್ತೆ ನೆನೆ ಕ್ಲೀನ್ ಮಂತದು ನನ್ನ ನೆಕ್ಸ್ಟ್ ಇಂದೆಕ್ ದಾದ ಮಾತ ಮಸಾಲೆ ಪಾಡ್ದು ಎಂಚ ಕಜಿಪ್ ಮಲ್ಪುನು ಪನ್ಪೆ ಈ ತೇಡೆ ಮೀನಿಗೆ ಜಾಸ್ತಿ ಅದು ತಾರಾಯಿ ಪಾಡುಜೇರು ಅವಲ ಎಲ್ಯ ತೇಡೆಗೆ ಒಂಚೂರು ತಾರಾಯಿ ಪಾಡುವೆರ ಅಂಡೆ ಮಲ್ಲ ತೇಡೆ ಮೀನಿಗೆ ತಾರಾಯಿ ಪಾಡುನೆ ಇಜ್ಜಿ ಅಂಚ ಖಾಲಿ ಪುಳಿ ಮುಂಚಿಡೆ ಮಲ್ಪುನ್ ಬೊಕ ಮಸಾಲೆಲ ಒಂತೆ ಜಾಸ್ತಿ ಎಂದೆಕ್ ಬೊಕ ಬಾರಿ ನಂಜಿದ ಮೀನ್ಲ ಅಂಚ ಓಮ ಎಡ್ಡೆ ಮುಂಚಿ ಪೂರಲ ಪಾಡೋಡು ಅಂಚ ಮೂಲು ಖಾರಗ ಏತು ಬೋಡು ಆತು ಮುಂಚಿ ಪಾಡೋನೋಡು ಅಂಚನೆ ಮೂಲು 2 ಸ್ಪೂನ್ ದಾತು ಕೊತ್ತಂಬರಿ 1 ಸ್ಪೂನ್ ದಾತು ಜೀರಿಗೆ ಅರ್ಧ ಸ್ಪೂನ್ ದಾತು ಮೆಂತೆ ಚೂರು ಸಾಸಿವೆ ಅಂಚನೆ ಓಮ ಬೊಕೊಂಚೂರು ಎಡ್ಡೆ ಮುಂಚಿ
ಪೂರಲ ಮೂಲೊಂಜಿ ಪ್ಲೇಟ್‌ಗ್ ಪಾರ್ದಿ ಒಂದುಲ್ಲೆ ದಾಯೆ ಪಂಡಂದಿನ ಪೊದುಪೆರುಂಡು ಅಂಚ. ಬೊಕ ಒಂತೆ ಒಂಜಿ 4-5 ಎಸಳು ಬೊಳ್ಳೊಳ್ಳಿ ಅಂಚನೆ ಒಂಜಿ ಎಲ್ಯ ನೀರುಳ್ಳಿಲ ದೊತೊಂದು ಅವೆನ್ ಮುಂಚಿದೊಟ್ಟಿಗೆನೆ ಪಾರ್ದ್ ಒಂತೆ ಬೆಚ್ಚ ಮಲ್ತೊನ್ವೆ. ಮುಂಚಿ ಬೊಳ್ಳೊಳ್ಳಿ ನೀರುಳ್ಳಿ ಒಂತೆ ಬೆಚ್ಚ ಆವೊಂದು ಬನ್ನಗ ಮುಲು ಪ್ಲೇಟ್‌ಡ್ ದೀತಿನ ಮಸಾಲೆನ್ ಕೂಡ ಐಕೆ ಪಾರ್ದ್ ಅವೆನ್ಲ ಒಟ್ಟಿಗೆ ಪೊತ್ತೊನ್ವೆ. ಏಪಲ ಈ ಮಸಾಲೆನ್ ಪೂರ ಪೊತ್ತುದು ಆಯ್ಬಕ್ಕ ಒಂತೆ ಪೊರ್ತವೆನೆ ಚೌಲಿಯಾರೆ ಬೋಡೋದು ಅಪಗನೆ ಐತ ಸ್ಮೆಲ್ ಎಡ್ಡೆ ಬರ್ಪುಂಡು ಕಜಿಪುಲ ಎಡ್ಡೆ ಆಪುಂಡು. ಅದಕ್ಕೋಸ್ಕರ ಅಂದೆನ್ ಪೊತ್ತುದು ಒಂತೆ ಪೊರ್ತು ಚೌಲಿಯಾರೆ ಬೊಡ್ಪೆ. ಚೌಲಿ ಆಯ್ಬಕ್ಕ ಐಕೊಂಚೂರು ಪುಳಿಲ್ನ ಪಾರ್ದ್ ಬೊಕ್ಕೊಂಚೂರು ಮಂಜಲ್ದ ಪೊಡಿಲ್ನ ಪಾರ್ದ್ ಕಡೆರೆ ಪಾಡೊನ್ವೆ. ಇನಿ ಎಂಕ್ ಬೀಸಿರೋಡುಗು ಪೋಯರೆ ಇತ್ತಿನೆರ್ದ್ ಆತ್ರ ಯಾನ್ ಕಾಂಡೆ ಬೇಗನೆ ಕಜಿಪ್ ಮಲ್ತೊಂದುಲ್ಲೆ. ಅಂಚ ಗ್ರೈಂಡರ್‌ಗ್ ಪಾರ್ದ್ ಬೊಕ ಯಾನ್ ಪಿದಾಡ್ರೆ ಪೋದಿತ್ತೆ ಬೀಸಿರೋಡು ಪೋಯರೆ. ಅಂಚ ಪಿದಾರ್ದ್ ಆನಾಗ ಮೂಲು ಗ್ರೈಂಡರ್‌ಡ್ ಮಸಾಲೆಲ ಸಣ್ಣ ಆತುಂಡು. ಅವೆಕ್ ಇತ್ತೆ ಗ್ರೈಂಡರ್‌ದ ಮಸಾಲೆ ಪೂರ ದೆತ್ತುದು ಅವೆಕ್ ಶುಂಠಿ ಕಾಯಿ ಮುಂಚಿ ಪೂರ ಪಾಡೆರೆ ಉಂಡು. ಯಾನ್ ಶುಂಠಿನ್ ಪೂರ ಸ್ಯಾನಿಟೈಸ್ ಮಂತುದು ಕ್ಲೀನ್ ಮಂತುದೆ ದೀದಿತ್ತೆ ಚೋಲಿ ಪೂರ ದೆತ್ತುದು ಪಾಡ್ರೆ ಮಾತ್ರ. ಇತ್ತೆದ ದಿನಟ್ ಯಾನ್ ತರ್ಕಾರಿನ್ ಪೂರ ಎಂಚ ಸ್ಯಾನಿಟೈಸ್ ಮನ್ಪುನು ಪಂಡ ಒಂಚೂರು ಬೆಚ್ಚ ನೀರ್ಗ್ ಮಸ್ತ್ ಬೆಚ್ಚತ್ತು ಒಂಚೂರು ಬೆಚ್ಚ ನೀರ್ಗ್ ಮಂಜಲ್ದ ಪೊಡಿ ಬೊಕೊಂಚೂರು ಉಪ್ಪುನು ಪಾರ್ದ್ ಐಟ್ ಒಂತೆ ಪೊರ್ತು ತರ್ಕಾರಿಲೆನ್ ಪೂರ ಡಿಪ್ ಮಂತ್ ದೀದ್ ಬೊಕ್ಕ ಅವೆನ್ ಶೋಕ್ ಮಂತ್ ಡ್ರೈ ಆದ್ ಒಚ್ಚಿದ್ ಅವೆನ್ ಒಂಚೂರು ಗಾಳಿಗ್ ದೀದ್ ಬೊಕ್ಕ ಅವೆನ್ ಫ್ರಿಡ್ಜ್‌ಡ್ ಸ್ಟೋರ್ ಮಲ್ತೊಂಡು ಅಂಚನೆ ಮೂಲು ಶುಂಠಿ ಕಾಯಿ ಮುಂಚಿನ್ ಪೂರ ಸ್ಟೋರ್ ಮಂತ್ ದೀದಿತ್ತೆ. ಕಾಯಿ ಮುಂಚಿನ್ಲ ತೊಟ್ಟು ಪೂರ ದೆತ್ತುದೆ ಕ್ಲೀನ್ ಮಂತ್ ದೀದಿತ್ತೆ. ಅಂಚನೆ ಒಂಜಿ 2 ಎಸಳು ಬೆಳ್ಳುಳ್ಳಿನ್ ಕೂಡ ಕಟ್ ಮಲ್ತ್ ಪಾಡೊಂದೆ. ಮಸಾಲೆದೊಟ್ಟಿಗೆನೆ ಇತ್ತೆ ಮೀನುನ್ಲ ಪಾಡ್ದ್ ಒಟ್ಟಿಗೆನೆ ಅವೆನ್ ಮೊರೆತುದು ಕೊದಿಪೆರೆ ದೀಪುನು. ಅವೆಕ್ ಬೊಕ ಜಾಸ್ತಿ ನೀರ್ ಪಾಡ್ರೆಲ ಇಜ್ಜಿ ಮಾತ ಮೀನ್‌ದ ಲಕ ಅರೆಪು ಕೊದ್ದಿ ಬೊಕ್ಕ ಮೀನುನು ಪಾಡ್ನತ್ತು. ಈ ಮೀನುನ್ಲ ಅರೆಪುನ್ಲ ಒಟ್ಟಿಗೆ ಮಿಕ್ಸ್ ಮಂತುದು ಉಪ್ಪು ಪೂರ ಪಾಡ್ದೆ ಇಂದೆನ್ ಕೊದಿಪೆರೆ ದೀಪುನು. ಓಕೆ ಪೂರ ಪಾಡ್ದ್ ಇಂದೆನ್ ಮಿಕ್ಸ್ ಮಂತ್ ಯಾನ್ ಇಂದೆನ್ ಕೊದಿಪೆರೆ ದೀದ್ ಬೀಸಿರೋಡುಗು ಪೋಯೆರೆ ರೆಡಿ ಆಪೆ. ಯಾನ್ ರೆಡಿ ಆಪುನ ತುದು ಜೋಕುಲ್ನ ಮೂಲು ರೂಮುಡು ಬತ್ತುಕುಲೊಂದೆರ್ ಅಕ್ಲೆನ್ಲ ಲೊತೊಂದು ಪೋಪುಂಡು ಪಂದ್. ಆಂಡ ಜೋಕ್ಲೆನ್ ಲೊತೊಂದು ಪೋಯೆರೆ ಬಲ್ಲಿ ಇತ್ತೆದ ಸಿಟ್ಯುಯೇಷನ್‌ಡ್. ಲಾಕ್‌ಡೌನ್ ಫ್ರೀ ಉಂಡು ಪಂದ್ ನಮ ಅಗತ್ಯ ಇಜ್ಜಿಂಡಲ ತಿರ್ಗೆರೆ ಲೊತೊಂದು ಪೋಯೆರೆ ಬಲ್ಲಿ. ಐಕೋಸ್ಕರ ಯಾನ್ ಲೊತೊಂದು ಪೋಂದಿಜ್ಜಿ ಏರೆನ್ಲ. ಎನ್ನ ರೆಡಿ ಆನಗ ಮೂಲು ಕಜಿಪುಲ ಕೊದಿತೊಂದುಂಡು. ಸ್ಲೋ ದೀದ್ ಒಂತೆ ಪೊರ್ತು ಮೀನುನ್ ಬೆಯ್ಯರೆ ಬುಡೊಡು. ಅಂಚನೆ ತಿರ್ಗಾ ಒಂದುಪ್ಪೊಡು ದಾಯೆ ಪಂಡ ನೀರು ಮೈತಿದ್ ಜತೆ ಅಂಚ ಅಡಿ ಪತ್ತುನ ಚಾನ್ಸಸ್ ಉಪ್ಪುಂಡು. ಐಕ್ ತಿರ್ಗಾದ್ ಒಂತೆ ಪೊರ್ತು ಕೊದಿಪೆರೆ ಬುಡ್ನ ಆಂಡ್ ಮೀನ್ ಬೇಯ್ಪುಂಡು. ಓಕೆ ಕಜಿಪುಲ ಆಂಡ್ ಕಜಿಪ್ ಯಾನೆ ದಾಯೆ ಮಂತಿನಿ ಪಂಡ ಜೋಕ್ಲುಲ್ಲೆರ್ ಅಲೆಗ್ ಮೆಗ್ದಿಗ್ ಬಂಗ ಆವು ಅಕ್ಲೆನ್ ಸಂಭಾಲಿಸೊಂದು ಕಜಿಪ್ ಪೂರ ಮನ್ಪೆರೆ ಐಕ್ ಯಾನೆ ಮಲ್ತೀದ್ ಪೋವೊಂದುಲ್ಲೆ. ಲಾಕ್‌ಡೌನ್ ಪಾಡಿಲಕ ನೆಜ್ಜಿ ಪೂರ ಫ್ರೀ ಆದುಂಡು ಪೂರಲ ಓಪನ್ ಉಂಡು. ಓಕೆ ಯಾನ್ ಬ್ಯಾಂಕ್ ಪೋದು ಅಂಚೆನೆ ಪೋಪುನ ಎನ್ನ ಕೆಲಸ ಪೂರ ಮುಗೀತುದು ಬೊಕ್ಕ ಇಲ್ಲಗ್ ಪೋದು ಬೊಕ್ಕ ನಿಕ್ಲೆಗ್ ತಿಕ್ಕುವೆ. ಪಿದಯರ್ದು ಬತ್ತುದು ಇಲ್ಲದುಲ ಪೋಪುನಡ್ ದುಂಬೆ ಯಾನ್ ಹ್ಯಾಂಡ್ ವಾಶ್ ಪೂರ ಮಂತುದೆ ಬರೊಂದುಲ್ಲೆ. ಅಂಚನೆ ಬತ್ತುದು ಸೀದಾ ಬಾತ್ರೂಮ್‌ಗೆ ಪೋವೊಂದುಲ್ಲೆ. ಯಾನ್ ಪಿದೈ ಬನ್ನೆಟಲ ಎನ್ನ ಮಗಳು ಡೋರ್ ದಲ್ಪನೆ ಕಾತ್ ಕುಲ್ತಲ್ ದಾಯೆ ಪಂಡ ಅಲ್ ಕೇಕ್ ಕ್ಯಾನ್ರ ಪಂದಿತ್ತಲ್ ಯಾನ್ ಕಂತಿನ ಐಟಮ್ಸ್‌ನ್ ಪೂರ ಪಿದಯೆ ದೀತೆ ಸ್ಯಾನಿಟೈಸ್ ಆವಂದೆ ಮುಟ್ಟೊಡ್ಚಿ ಪಂದಿತ್ತ. ಐಕೆ ಯಾನ್ ವೆಯ್ಟ್ ಮಂತೊಂದುಲ್ಲೆರ್ ತೂವೊಂದುಲ್ಲೆರ್ ನಿಕುಲು. ಅಂಚನೆ ಎಂಕಲ್ನ ವನಸ್ ಪೂರ ಆದ್ ಎಂಕುಲು ಬನ್ನಗನೆ ಒಂಜರೆ ಆತುಂಡು. ವನಸ್ ಪೂರ ಆದ್ ಪೂರೆಟ್ಲ ಜೈದೆರ್. ನಿದ್ರೆ ಆದ್ ಲಕ್ಕುದ ಮೂಲು ಬಯ್ಯದ ಚಾಟ್ಸ್‌ಗ್ ಪಾನಿಪುರಿ ಮಲ್ತೊಂದುಲ್ಲೆ. ಪಾನಿಪುರಿ ಯಾನ್ ನಿಕ್ಲೆಡ ಶೇರ್ ಮಲ್ಪುಜಿ ದುಂಬೆ ಶೇರ್ ಮಲ್ತೆ ನಿಟ್ ಚಾಟ್ ಮಸಾಲ ಮಲ್ತೊಂದುಲ್ಲೆ. ಅಂಚ ಚಾಟ್ ಮಸಾಲಾನ ನಿಕ್ಲೆಡ ಶೇರ್ ಮಲ್ತೊಂದುಲ್ಲೆ. ಐಕ್ ಫಸ್ಟ್‌ಗ್ ಮೂಲು ಒಂಜಿ ಚಮಚದಾತು ಉಪ್ಪುನು ಪಾರ್ದ್ ಉಪ್ಪುನ್ಲ ಡ್ರೈ ಆಪುನೇಟ ಬೆಚ್ಚ ಮಂತೊನೊಡು ಪಂಡ ಪೊತ್ತೊನೊಡು. ಐಟ್ ಬೊಕ್ಕ ಉಪ್ಪುನು ಸೈಡ್‌ಗ್ ದೀದ್ ಐಕ್ ಜೀರಿಗೆ ಏತ್ ನಿಕುಲು
ಚಾಟ್ ಮಸಾಲ ಮಲ್ತೀಪರ ಆತು ಯಾನ್ ಮೂಲು ಒಂಜಿ ಸ್ಪೂನ್ ದಾತು ಜೀರಿಗೆನ್ ಪಾರ್ದು ಅವೆನ್ ಕೂಡ ಎಡ್ಡೆ ಫ್ರೈ ಮಲ್ತೊನ್ವೆ. ಜೀರಿಗೆಲ ಎಡ್ಡೆ ಫ್ರೈ ಆವೊಡು, ಫ್ರೈ ಆನಾಗ ಐಟೊಂಜಿ ಸ್ಮೆಲ್ ಬರ್ಪುಂಡು ಫ್ರೈ ಆಯಿನ ಆತ್ನೇಟ ಫ್ರೈ ಮಲ್ತೊನೊಡು. ಓಕೆ ಜೀರಿಗೆ ಫ್ರೈ ಆಯಿ ಬೊಕ್ಕ ಅಂಚನೆ ಎಡ್ಡೆ ಮುಂಚಿ ಅವೆನ್ಲ ಅಂಚನೆ ಎಡ್ಡೆ ಫ್ರೈ ಮಂತುನೊಡು. ಅವುಲ ಅಂಚನೆ ನಿಕ್ಲೆ ಏತ್ ಬೋಡು ಆತು ಪಾಡೊನ್ಲೆ ಏತ್ ಕ್ವಾಂಟಿಟಿಡ್ ಮನ್ಪೊರಂದು. ಅಯ್ಡ್ದು ಬೊಕ್ಕ ನೆನು ಪೂರ ಒಂತೆ ಚೌಲಿ ಆಯಿ ಬೊಕ್ಕ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊನೊಡು. ಅವೆನ್ ಪಾಡೊನಗ ಚಾಟ್ ಮಸಾಲದ ಫ್ಲೇವರ್ ಬರೋಡಾಂಡ ಚಾಟ್ ಮಸಾಲದನೇ ಟೇಸ್ಟ್ ಬರೋಡಾಂಡ ಮೂಲುಂದೆಕ್ ಯಾನ್ ಒಂಜಿ ಸ್ಪೂನ್ ದಾತ್ ಆಮ್ಚೂರ್ ಪೊಡಿನ್ ಪಾಡೊಂದುಲ್ಲೆ. ಆಮ್ಚೂರು ಪೊಡಿ ಪಂಡ ದಾದ ಪಂಡ ಇಂದು ಯಾನೆ ಮಲ್ತಿನ ಆಮ್ಚೂರು ಪೊಡಿ ಕುಕ್ಕುನು ಇಲ್ಲೆಲ್ಯ ಪೀಸ್ ಮಲ್ತುದು ಕಾಯಿ ಕುಕ್ಕುನು ಇಲ್ಲೆಲ್ಯ ಪೀಸ್ ಮಲ್ತುದು ಕಟ್ ಮಲ್ತುದು ದುಂಬುಗು ಡ್ರೈ ನುಂಗಾದು ಪೊಡಿ ಮಂತುದು ಈದಿತ್ತೆ ಅವೇ ಆಮ್ಚೂರು ಪೌಡರ್. ಅವೆನ್ ಪೂರ ಪಾರ್ದು ಒಟ್ಟಿಗೆ ಮಿಕ್ಸಿಡ್ ಪೊಡಿ ಮಂತೊಂಡಾಂಡ್ ನಿಕ್ಲೆಗ್ ಸೇಮ್ ಟೇಸ್ಟ್ ಚಾಟ್ ಮಸಾಲದನೇ ಆಪುಂಡು. ಮೂಲ್ಯಾನಿ ನೀ ಪಾನಿಪುರಿ ಒಂತೆ ಡಿಫ್ರೆಂಟ್ ಆದ್ ಮಂತೊಂದುಲ್ಲೆ ಕೆಲವು ಉಬ್ಬಂದಿನ ಪೂರಿನ್ ಪೊಡಿ ಮಂತುದು ಅವು ಬಟಾಟೆದ ಮಿಕ್ಸ್ಗೆ ಪಾಡೊಂದುಲ್ಲೆ. ಇಂದು ಎಂಕಲ್ನ ಲಾಕ್ಡೌನ್ದ ಐನನೆ ಸುತ್ತುದ ಪಾನಿಪುರಿ ಪಂಡಂದು ಐನನೆ ಸರ್ತಿ ಯಾನ್ ಮಲ್ತೊಂದುಪ್ಪುನು ಪಾನಿಪುರಿ. ಇನಿ ಒಂಜಿ ಬೇತೆನೆ ರೀತಿಡ್ ಮಲ್ತುದು ಇನಿ ಒಂತೆ ಸೇವ್ನು ಪೂರ. ಓಕೆ ಈ ಪಾನಿಪುರಿ ಪೂರ ತಿಂದೊನ್ವ ಅಂಚನೆ ಈ ವ್ಲಾಗ್ಲ ಇಡೆಗ್ ಮುಗಿತೊನ್ವೆ. ಇನಿತ ಈ ಎನ್ನ ವ್ಲಾಗ್ ನಿಕ್ಲೆ ಇಷ್ಟ ಆದಿಪ್ಪು ಪಂದ್ ಯಾನ್ ಎನ್ನೊನ್ವೆ. ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ಅಂಚನೆ ಪೊಸಬೆರ ಆದಿತ್ತನ ಸಬ್ಸ್ಕ್ರೈಬ್ ಬರ್ಪರೆ ಮರಪೊಡ್ಚಿ ತಿಕ್ಕಗ.